ಹಲೋ ಹಾಯ್ ಏನು ಚಲ್ಲಾರ ಮಾತಾ ಸರಿ ಬರ್ತದೆ. ನೆಗಲ್ದೊಲೇನಿ ಫುಲ್ಲು ಮದಿಮೆದ ಪೂರ ಆದ್ ಆಟ ಪೂರ ಮುಗಿದಿದ್ದೆ. ಶೀತ ತೆಮ್ಮ ಜ್ವರ ಕಫ ಪಡ ಪೂರ ಮದಿಮೆದವರು ಬಾಜಲ್ ಅಂಚಿಂಚಿ ಪೋನ ಕೋಲ್ಡ್ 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 ಪೂರ ಪರ್ದು ಕೋಲ್ಡ್ ಎಂಕ್ ದುಮ್ಮು ಪುರ ನೋಂದಿಜ್ಜ ಏಜ್ಜ ಒಂದು ಪೋಯ್ಲ ಕರೆಂಜು ಓ ಪರ್ನ ಲಾಪುಜಿ ನಮಕೊಂಜಿ ಏತು ಪಂಡ ಒಂಜಿ 30 ವರ್ಷ ಆಯ್ನೆ ಮುಟ್ಟದ ಆಲಾಪುಜಿ ಏತು ಕೋಲ್ಡ್ ಪರ್ಲ ತೆಂಚಿನ ತಿನಾಡು ನಾಲಾಪುಜಿ 30 ವರ್ಷದ ಬೊಕ್ಕ ದೆತೊಂದು ಫುಲ್ಲು ಪೂರ ಸ್ಟಾರ್ಟ್ ಆಪುನು ದಾದ ತಿಂದಲ್ಲ ಆಪ್ತಿ ನನ್ನ ಮಗಲ್ದಲ್ಲಿ ಮಡಿಕೇರಿ ಪೋ ತಿರ್ಗದು ಬರ್ತಾಳೆ ಮದಿಮೆ ಅದು ಒಂಜಿ ದಿನ ಜಾಲಿ ಅದು ತಿರ್ಗದು ಬರ್ತಾಳು ಯಾನಿಲ್ಲಡೆಲ್ಲೆ ಎಂತ ಮುರಾಯನ ಪಂಡಿತ್ತಲ್ಲ ಅಮ್ಮ ಇರ್ಬಲ್ಲಿ ಮಡಿಕೇರಿ ತಿರ್ಗದ ಅರ್ಕಂದು ಹಾಲು ಸೀದಾ ಪೋದು ತಿರ್ಗದ ಅಮ್ಮ ಮೂಲೆವರೀನಿ ನಾನೇತು ಒಂಜಿ ಏತು ರೆಡ್ಡು ಅರಲ್ಲಣ ರೆಡ್ಡು ಅರಲ್ಲ ಅದು ಒಕ್ಕ ತೀರ ಪೋಪಾಲ ಪಾಪ ಅಲ್ಲಿಗೆ ನೀ ಮೀಂದೆ ತಂದೆ ಕಜ್ಜಿ ಒಂದು ಎಂದು ಬೈತನೆ ಬೇತೆ ಮೀನು ಬಂಗುಡೆ ಬರ ಮಲ್ಪುರ ತಿನ್ಪಾಲ್ ಪೂರ ಮೀನ್ಲ ಎನ್ನ ಮಲ್ಲ ಮಗಾಲೆಗ್ ಅಲ್ಲಿ ಡಿಸ್ಕೋ ಮೀನು ಅಂಚೆ ಬರೋದು 3 ಮೀನು ಅಂಚೆ ಬಂಗುಡೆ ಬರ ತಿನ್ಪುಜಾಲು ಬಾಕಿ 2 ಮೀನು ಸದಾರ ತಿನ್ಪುಜಾಲು ಅದಕ್ಕೆ ಅಂಡ್ ಬೊಕ್ಕ ಡಿಸ್ಕೋ ಮೀನು ತಂದೆ ಮಲೆಗೋಲ ಆಪನತ ಅದು ಕಾಟನಾಯಿ ಅಂಚೆ ಅಲೆಗಲ ಮೊಲೆಗಲ ಮಾಡದು ಬಂಗುಡೆದೇ ತೊಂಡೆ ಅಂಚ ಪೂರರೆಗ್ಲ ಆಪನಂಡದು ಜನ್ನಿಸಲ್ಲ ಇಬ್ರು ಶೋಕ ಆತನದ ತಚಿದ ಹಾಂ ಸತ್ಯ ಎಂತ ತೀತೀನಿ ಟೈಮಿಂಗ್ಸ್ ಮರ ಸರಿ ತವನ್ನಾಗ ಮಾಡಲ್ಲ ಇಂಚೆ ಗಮಟೆ ಪಾಡು ಸತ್ತ ಇಬ್ರದ ಗಮಟೆ ಪಾಡು ಕೈ ಬಿಡ ಸರ್ತ ಇಬ್ರು ಮುರಾನಿಂಚ ಮದಿಮೆ ತಮ್ಮನ ಮಣ್ಣ ನಲ್ಪಲ್ಲೆತ್ ನೋಪನೆ ಮುಲ್ಸಲೆತ್ ನರ್ಪನೆ ಮೆಹಂದಿ ಹಲ್ದಿ ಪೂರ ನನ್ನ ಲಾಸ್ಟ್ ಪೂರ ಅದು ನಿಮ್ಮಲ್ಲಿ ನನ್ನ ಪೋಪನೆ ಮಲೆ ಮುಡಿಯಾರ ನಾನು ಅಷ್ಟೇ ಜೀವನ ಹೋಗೇನಿ ಇತ್ತೆ ತುಲೆ ಹೊರತ ಪೂರ ಆದಿತ್ತೆ ನಾನು ಏಪಲದ ದೇರ ಇನ್ನು ಅದೇ ಆಡು ಅದೇ ರಾಗ ಅನ್ಕೊಂತಿರೋದು ಒಂದು ಸ್ಟಿಚ್ ಕೊಲ್ಲಾರ ಕುಲ್ಲದಿ ಪೂರ ಅದು ನನ್ನೊಂದು ಬೇಲೆ ನಾಲೆಡ್ಜ್ ಓ ದೇವರ ಮದಿಮೆಗೊಂಜು ಆಜಿ ತಿಂಗಳು 3 ತಿಂಗಳು ದುಂದು ಸ್ಟಾರ್ಟ್ ಮಾಡ್ದ ನಾನು ಪೂರ ಶಾಪಿಂಗ್ ಪಂಡದು ಮದಿಮೆ ಅದು ಎಂಚ ಮದಿಮೆ ದಿನ ತಿಂಗಳ ಪೊಗನುಂತ ಆಜಿ ತಿಂಗಳು ಉಂಡಾತ ಆಜಿ ತಿಂಗಳು ನಾನು ಎಂಚ ಆಜಿ ತಿಂಗಳು ಬರ್ತದ ಪೋನುಂದೆ ಗೊತ್ತಾಯ್ತು ಅವೊಂಜಿ ಆಜಿ ತಿಂಗಳು ಲೆಮನ್ ರೈಸ್ ಈ ಮನ್ಪಚ್ಚಿ ದಾಲಿಜ್ಜವಲು ಲೆಮನ್ ರೈಸ್ ಮನ್ಪೇರೆ ಈ ಪಕ್ಕಡೆ ಏರ್ಲ ತಿನ್ನ ದಕ್ಕೊಚ್ಚಿ ಮಂತದು ಒನಸ್ ಮನ್ಪು ಒನಸು ಎಟ್ಟಿದುಂಡು ಗಜ್ಜಿಪ್ಪು ಈ ಆಜಿ ತಿಂಗಳು 3 ತಿಂಗಳಿಂದು ಏನು ಶಾಪಿಂಗ್ ಅವುಂದು ಅವದೇ ತೊನ್ನಿ ಒಂಜಿ ಫ್ಯಾಮಿಲಿ ಮದಿಮೆ ಪಂಡ ಅವು ಒಂಜಿ ಇದು ಬೇತಾಕ್ಲು ಪುರ ಮದಿಮೆ ಪೋಪ ಅವ ನಿಕ್ತಿರಿನೇ ಪಾಡೋನ್ವ ನಮ್ಮ ಪೋಪ ಅಂಚತ್ತದು ಫ್ಯಾಮಿಲಿ ಮದಿಮೆ ಪಂಡ ಶಾಪಿಂಗೇ ಮುಗಿಯುಜೆಪ್ಪ ಮದಿಮೆದ ದುಮ್ನಾನಿ ಮುಟ್ಟ ಶಾಪಿಂಗೇ ಮುಗಿಯುಜಿ ಅವ್ವ ಇದ್ದೆ ತೊಂಜಂದುದೆ ತೊಂದಿಜೆ ಬಂದದು ಅಂಚ ಅಂತಿಂತೊಂದು ಮದಿಮೆ ಎಂಜಿ ಮುಗಿತ ಮದಿಮೆ ಮುಗಿದು ಪೂರ ಆತು ಇತ್ತು ಹುಷಾರಿಜ್ಜಂದೆ ನಾನು ಈ ತೆಮ್ಮಂಜಿ ಸ್ಟಾರ್ಟ್ ಆಂಡ ಪಾರ್ನಕ್ಕೆ ಎಂಜಿ ತೆಮ್ಮ ಶುರು ಅಂಡ ಶೀತ ಅಂಡಲ ಅವು ತೆಮ್ಮತ್ತು ಬೋ ದೇವ ಒಂಜಿ ಪೋಯಿನ ಸಲ್ಲಂತ 2 ತಿಂಗಳು ನರಕ ಬತ್ತೆ ತೆಮ್ಮಾಡು ಅಂತದ್ದು ಏ ಸೋನಿಗೆ ವಿಂದಿ ಆಗದಿಲ್ಲ ತುಕಂದ ಎಂದಿಲ್ಲ ಹೆಂಗ್ ಬರ್ಸಿ ಫ್ರಿಜ್ ದಾಯ್ದೀಪ ಮಾರೇದಿ ಹಂಚ ಓಕೆ ಬಾಯ್ ನೆಕ್ಸ್ಟ್ ವಿಡಿಯೋ ತೂಕ ಬಾಯ್ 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 ಬಾಯ್